ನಮ್ಮ ಬಾಲ್ಯ ಎಲ್ಲಿಯರು ಶುರು ಮಾಡ್ಬೇಕು ಯಾನ ಕಡೆ ಅಮ್ಮಂತ ಡಬ್ಬಿ ಇರದೆ ಶುರು ಮಾಡ್ದೆ ನಮ್ಮ ಎಲ್ಲಿ ಹಿಡಿದೆ ಮಲ್ಲ ಅಭಿನಯದೆ ಅಂದ ಓಲು ಇರು ಎಲ್ಲಿ ಎನ್ನ ಪುಟದಿನ ಊರು ನಿಜವಾದ ಕಲ್ಲಡ್ಕ ಕಲ್ಲಡ್ಕ ನೆಟ್ಲಾ ಬಂದು ಒಂಜಿ ನಿಟಿಲಾಪುರ ಅನ್ನೊಂಜಿ ದೇವಸ್ಥಾನ ಉಂಡು ಐತ ಕೈತಲ್ ಎನ್ನ ಇಲ್ಲಿ ಅಜ್ಜಿಲ್ಲಿ ಇತ್ತ ಊರ ಅಂಚಿ ಕನೆಕ್ಷನ್ ಇಜ್ಜಿ ಇತ್ತ ಎಂಕ್ಲು ಬತ್ತು ಬಿಸಿ ರೋಡ್ ಸಟ್ಲ್ ಆದಿತ್ತ ಬಿಸಿ ರೋಡ್ ಇತ್ತ ಏನು ಕುಡ್ಲಾಡೆಲ್ಲ ಪುಟದಿನಿ ಕಲ್ಲಡ್ಕಾಡು ಬಲತ್ತನಿ ಶಾಲೆ ಪೋಯಿನಿ ಪೂರ ಬಿಸಿ ರೋಡು ಬಿಸಿ ರೋಡ್ ಅಂಚಿದಾಕಲಿ ಪೂರ ದಾಂಡಿ ಅಂಚಿಂಚು ಅಂಚಿಂಚು ಬಿಸಿ ರೋಡ್ ಕಂಡಬಟ್ಟೆ ಕಲಾವಿದರು ಅಂದಿ ಕೆಲವು ಆರ್ಟಿಸ್ಟ್ ನಕ್ಲಿ ತುನಾಗ ಅವಳು ಆಮೇಟ್ ಮೊಡಂಕಾಪಿಟ್ಟು ಕೊಟ್ಟನಿ ಇಡೆ ಬತ್ತನಿ ತುಂಬೆ ಬತ್ತನಿ ಅಡೆ ಪೋಯಿನಿ ಪೂರ ಅಂಚಿಂಚು ಅಂಚಿಂಚಿ ದಾನ ವಿಷಯ ಅವಳು ದಾದ ಗೊತ್ತಿ ಕಲಾವಿದರು ತವರೂರು ಲೆಕ್ಕ ಆತನ ಬಿಸಿ ರೋಡು ಅದೇ ಮಸ್ತ್ ಕಲಾವಿದರು ಅವ ದುಮ್ಮೊಂಜಿ ರಂಗ ಅವಲೊಂಜಿ ತಂಡ ಇತ್ತಂದು ವಿನಾಯಕ ನಾಟಕ ಸಭಾ ಒಂದು ತಂಡಲ ಇತ್ತಂದು ಅದು ಕಲಾವಿದರು ಇರ್ತಾರೆ ಅಲ್ಪ ಐತ ಜೋಕ್ಲಿ ಮಲ್ಲಾತೀನಿ ಐತ ಜೋಕ್ಲಿ ಮಲ್ಲಾತೀನಿ ಅಲ್ಲಿ ಅವೇ ಟೀಮ್ ಉಡೆ ಫಸ್ಟ್ ರಂಗ ಪ್ರವೇಶ ಮಂತನಾಯಿ ಮೋನಿಗೆ ಬಣ್ಣ ಮಾಡಿದ್ರೆ ಅವೇ ಟೀಮ್ ಉಡು ವಿನಾಯಕ ನಾಟಕ ಸಭಾ ಮಂಗಳಸೂತ್ರ ಬಂದ್ಪುನ ನಾಟಕ ತುಳು ನಾಟಕ ರಮಾ ಬಿಸಿ ರೋಡು ರಮೇಶ್ ಮಾಸ್ಟ್ರು ಆರ್ನ ನಿರ್ದೇಶನ ಬಿ ಆರ್ ಕುಲಲ್ಲಿ ಬರೀತೀನಿ ನಾಟಕ ಏನೋ ಸುರುತ ನಾಟಕ ಅವೇ ಎಸ್ ಐ ಪ್ರದೀಪ್ ಐಟ್ ಕ್ಯಾರೆಕ್ಟರ್ನ ಅಲ್ಲಿ ತಿಳಿದ್ರೆ ರಂಗ ಫೈನಾನ್ಸ್ ಶುರು ಒಂದು ಕಲ್ಲಡ್ ಕಡೆ ಪುಟ್ಟನಾಗ ಎಲ್ಲಿ ಇರ್ತಾರೆ ಒಂದು ಎಲ್ಲಿ ಪುಟ್ಟನಗನೆ ಮಲ್ಲ ಬಾಲೆ ಬರ್ಪುಣ ಮಂಜನ್ನ ದಾದೆ ಇರಿ ಅತ್ತಿ ಎಲ್ಲಿ ಅಪ್ಪನಾಗ ಅವಲಿತ್ತಾರೆ ಹೆಂಗ ಕ್ವಶನ್ ಉಲ್ಟಾ ಎಲ್ಲಿ ಅಪ್ಪನಾಗ ಅವಲಿತ್ತಾರೆ 4 ವರ್ಷ ಮುಟ್ಟ ಅಲ್ಪನೆ ಇಟ್ಟೆ ಬೊಕ್ಕ ಶಾಲೆಗೆ ಬರುವತ್ತನ ಬಿಸಿ ರೋಡ್ ಅಂಗನವಾಡಿ ಇತ್ತು ಶುರು ಅಂಗನವಾಡಿ ಇಜ್ಜಿ ಡೈರೆಕ್ಟ್ ಶಾಲೆಗೆ ಕಲ್ಪನೆ ಹುಷಾರು ಎಲ್ಲಿಡೆ ಕಲ್ಪನೆ ಹುಷಾರು ಅಂಚೇರೇನು ಡೈರೆಕ್ಟ್ ಪೆಟ್ಟಲು ಆತ ದಿನ ಅಂತ ಇಲ್ಲ ಅದು ಕಲ್ಪೆರೆ ಅತ್ತು ಶಾಲೆ ಹೋಗಂದೆ ಗುಡ್ಡೆಡುಗುಲ್ನೆ ಅಂಚ ಅಂಗನವಾಡಿದಾನೆ ಪೋಯ್ಜಾರು ಅಂಗನವಾಡಿ ಇಜ್ಜಾಂಡ್ರಿ ಎಂಕಲ್ನ ನೆಟ್ ಅಲ್ಪ ಇಜ್ಜಾಂಡ್ರಿ ಬೊಕ್ಕ ಅಂಗನವಾಡಿದ ವಿಷಯ ಎಲ್ಲ ಇಜ್ಜ ಅಪ್ಪಾಗ ಡೈರೆಕ್ಟ್ ಶಾಲೆಗೆ ಹೊಡಂದ್ರೆ ಆಜು ವರ್ಷ ಆಯ್ಬೇಕು ಇತ್ತ ಪುರ ಐನಾರೇ ಪುರ ಆತನತ್ತೆ ಎಂಕ್ಲಿಗೆ ಆಜು ವರ್ಷ ಐನಾರೆ ಇಜ್ಜ ಇತ್ತೆ ಮೂಜಿ ತಿಂಗಳು ಪಾಡ್ವೇರು ಅವು ಅಂಗನವಾಡಿಗೆ ಬೊಕ್ಕ ನೆಕ್ ಇಂಜಿನ ಇಂಗ್ಲೀಷ್ ಮೀಡಿಯಮ್ದು ಅತ್ತು ಮೂಜಿ ತಿಂಗಳು ಪಾಡ್ವೇರು ಮೂಜಿ ತಿಂಗೋಲ್ಡ ಎಂಜಿನಿಗೆ ಪಾಡ್ನಿ ಪೊಟ್ಟಿ ಕೂಡ್ಲೆ ಒಂಜಿ ತಿಂಗಳು ನನಗೆ ತೂಪೇರು ಇಂಚ ಬಾಲೆ ಕೈ ಇಂಚ ಹಾಕೊಂದು ಪಂಡಿ ಕೂಡ್ಲೆ ಸರಿ ಎಲಿಮೆಂಟ್ಸ್ ಪೂರ ಅಂಚ ಎಂಚಿನ ಪೊಕ್ಕಡಿ ಅಂದಿಯೇ ಹೆಂಗೆ ಗೊತ್ತಿಜಿ ಈರ್ದ ಆದ ಬಂದ್ಬಾರು ಹೆಂಗೆ ಇತ್ತದ ಆತು ಗೊತ್ತಿಜಿ ನಾಲೆಜ್ ಇಜ್ಜಿ ತೀರ್ ಜವನಿ ಅತ್ತ ಇಡೇ ಗಂಟೆ ಗೊತ್ತಿತ್ತು ಇತ್ತು ಬಾಲೆ ಎಲ್ಲೇ ಪುಟ್ಟಿ ಕೂಡ್ಲೆ ಸುರು ಕಲ್ಪೆರೆ ಎಲ್ಲೇ ಬಾಲೆ ಹಿಡ್ದು ಇಂಚ ಎಂಕ್ಲೆಗೆ ಆಜು ವರ್ಷ ಹೊಡಿತು ನೀರ ಪಂತೆ ಬಾಲೆ ಪುಟ್ಟಿ ಗುಡ್ಲೆ ಕಲ್ಪನತ್ತಿಗೆ ಬಂಜಿದ ಉಲೈಡುಪ್ಪುನಗನೆ ಕಲ್ಪನು ಪಂತೆ ಪಂಡದ ಕತೆ ರಾಮಾಯಣದ ಕತೆ ಮಹಾಭಾರತದ ಕತೆ ಪೂರ ಮಿಕ್ಸ್ ಆದ ಅಂಚಿಂಚಾತನು ಕೆಲವು ಕಮೆಂಟ್ ಅತ್ ನೆರ್ಪೆ ದಾದಾನ್ ಪರ ನಮ್ಮ ಒಂಜಿ ಕುಶಾಲ್ ಪ್ಯೂರ್ ಮಸ್ತಿ ಪುದರೆ ಅಂಚ ಅಂಚ ಇತ್ತೆ ಎಲ್ಲೇ ಬಾಲೆ ಹಿಡಿದ ಒಂಜಿ ವರ್ಷ ಸುರನಗನೆ ಕೆಲವು ಪೂರ ಐ ಜೋಕ್ಲೆಗ್ ಇತ್ತೆ ವಿದೇಶದ ಒಂದು ಸಿಸ್ಟಮ್ ನಮ್ಮ ಊರು ಲಂಚನೆ ಆತನು ಎಲ್ಲೆಲ್ಲ ಜೋಕ್ಲೆನ್ ನಿಂದೆ ರೈಕನೆ ಪೂರ ರೆಡಿ ಮಲ್ತೊಂದುಲ್ಲೆ ಪುಟ್ಟಿ ಕೂಡ್ಲೆ ಒಂಜಿ ವರ್ಷ ಬಕ್ಕ ಕಾಂಪಿಟೇಷನ್ ಶುರು ಆತನು ಎನ್ನ ಬಾಲ 5 ಸರ ಅವಡು ಎನ್ನ ಬಾಲ ನೆಟ್ 2 ಸರ ಅವಡು ಅಂತ ಅಪ್ಪೆಮ್ಮನಲ್ಲ ಕಾಂಪಿಟೇಷನ್ ಜೋಕ್ಲೆನ್ ಶುರು ಅಂದ ಅದು ಪೂರೆಟ್ಲ ಕಾಂಪಿಟೇಷನ್ ಎನ್ನ ಬಾಲ 5 ವರ್ಷ ಅವಡು ಎನ್ನ ಬಾಲ 8 ವರ್ಷ ಅವಡು ಹೆಂಗೆ ಈ ಬಾಲ ಅವಡು ಹೆಂಗೆ ಪ್ರತಿಯೊಂದು ಪೂರ ಕಾಂಪಿಟೇಷನ್ ಹೆಂಗೆ ಪೊನ್ನು ಬಾಲ ಅವಡು ಹೆಂಗೆ ಕಾನು ಬಾಲ ಅವಡು ಆರೆ ಅಂಚೆ ಪೂರ ಪ್ರತಿಯೊಂದು ಕಾಂಪಿಟೇಷನ್ ಈಗ ಸ್ಟಾರ್ಟ್ ಆದ ನಮಕ್ ಬಂಗಾತ ನಂಗೆ ದಾಲ ಬಂಗಾತಿ ನಮ್ಮ ಪಕ್ಕ ದಾಲ ಹಂಚಿನ ಸನ್ನಿವೇಶ ತೆಗೆದು ಬೂರುದಿಜ ನಂಗೆ ಡೈರೆಕ್ಟ್ ಶಾಲೆ ಅಂತ ಬರೋಂತ ಆತೆ ಓ ಶಾಲೆ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಬಿಸಿ ರೋಡ್ ಇತ್ತ ಅಜ್ಜಿ ಬೆಟ್ಟು ಒಂದು ಆತನ ಅಡೆ ಆತನ ಶಿಫ್ಟ್ ಆತನ ಅವು ಎಂಕಲು ಪುನಗ ದುಂಬು ಇತ್ತ ಬಿಸಿ ರೋಡ್ ಒಂಜಿ ಸೋಮಯಾಜಿ ಹಾಸ್ಪಿಟ್ಲ್ ಉಂಡದೆ ಅಲ್ಪ ಇತ್ತನ ಶಾಲೆ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಅಂದ್ರೆ ಓಡ್ದ ಶಾಲೆ ಇತ್ತಂದು ಹಾಸ್ಪಿಟಲ್ ಬಕ್ಕಾಯಿನಿ ಆ ಶಾಲೆ ಪೋಯ್ಬೇಕು ಅಂಚೆ ಅವಳು ಓಡುದ ಶಾಲೆ ಇತ್ತಂದು ಪಾಠ ಮಂತೊಂದು ಇಪ್ಪನಾಗ ಮಿತ್ತಿಡು ಪುದ ಮಾಡೋಂತದ್ದು ಐತಲ ಶಬ್ದನೇ ಎತ್ತಲ ಶಬ್ದ ಹೊರವರ ಅಂಗಿಗೆ ಉಚ್ಕಂದು ಉಡ್ಚು ಅಂತದ್ದು ಅಂಚಿನ ಶಾಲೆ ಅಪ್ಪಗದ ಐದು ಬೇಕು ಅವು ಶಿಫ್ಟ್ ನೇಚರ್ದ ಒಟ್ಟಿಗೂ ಒಂಜಿ ಏಪಲ ಪ್ರಕೃತಿದ ಒಟ್ಟಿಗೂ ಎಜುಕೇಶನ್ ತಿಕ್ಕಣ ಬಾರಿ ಎಡ್ಡೆಗೆ ಸೊ ಅದಕ್ಕೋಸ್ಕರ ಇರೋ ಪ್ರಕೃತಿ ದತ್ತವಾದ ಬುಲೆ ಒಂದು ಬತ್ತ ಪ್ರಕೃತಿ ಕಾಡದ ನಡುವಿನ ಶಾಲೆ ಹೋಗ್ನಿ ಅವು ಪ್ರಕೃತಿ ಅದೇ ಅಂದ್ ಗುಡ್ಡದ ನಡುವಿನ ಹೋಗ್ತೀನಿ ಶಾಲೆಗೆ ನಡ್ಕೊಂಡು ಹೋಗ್ತೀನಿ ಇತ್ತ ಪುರ ಇಲ್ಲ ಬಾಗಿಲಿಗೆ ಗಾಡಿ ಬರ್ಕೊಂಡು ವ್ಯಾನ್ ಬರ್ಕೊಂಡು ಬಸ್ ಬರ್ಕೊಂಡು ಅಂದು ನಮ್ಮ ನಡ್ತೊಂದೆ ಕೂಡ ಅಪ್ಪಗ ಖಾಲಿ ಕಾಡು ಅದೇ ಅಪ್ಪದ ಪರಿಸ್ಥಿತಿ ಹೆಂಚೈತೆ ಹೆಂಚೈತೆ ಶಾಲೆ ಏತನೆ ಮಟ್ಟ ಪುರ 7ನೇ ಕ್ಲಾಸ್ 7ನೇ ಅವೆಡ್ಡೆ ಬರ್ತಿ ಪೋಯರ ಬಲ್ಲಿ ಬರ್ತಿ ಒಂದು ದಯ ಬರ್ತೀನಿ ಏನು ಈಗ 7 ಬರ್ತೀನಿ 7ನೇ ಕ್ಲಾಸ್ ಫುಲ್ಲು ಅಂತೀನಿ ಬೊಕ್ಕ ಒಂದು ಅರ್ಧ ಮಟ್ಟ ಪೋಯಿನಿ
ಗಿಡ ಪೆರಸುರು ಮಂತಾರ ಪುದ ಪೋತುಂಡು ಆಯ್ತು ಅಜ್ಜಿ ಬಿಟ್ಟು ಶಿಫ್ಟ್ ಆಗ್ಬೇಕ ಪುದ ಅಡೆ ಬರ್ಪಿಸಿ ಪುದ ಉಲೇತು ನಿತ್ಯ ಹಾಸ್ಪಿಟಲ್ ಸುತ್ತ ತಿರ್ಗೋದು ನಾನು ಇತ್ತು ಗೊತ್ತಾವು ತೂಂಡ ಅಂಚ ಅವಳು ಎಂಚಿತ್ತಾರೆ ಶಾಲೆ ಪುರ ಜೋರ ಪೋಕ್ರಿಯ ಜೋರು ತಪ್ಪ ಕಲ್ಪನೆ ಹುಷಾರಿತ್ತೆ ಇವ್ರಿಗೇನಿಲ್ಲಗಾನೆ ಕಲ್ಪನೆ ಹುಷಾರಿತ್ತೆ ಲೆಕ್ಕೋಡು ಪೂರ 100 ಮಾರ್ಕ್ ದೇತಂದು ಆ ಟೈಮ್ ಬೊಕ್ಕ ಸ್ಪೋರ್ಟ್ಸ್ ಮ್ಯಾನ್ ಕಬಡ್ಡಿ ಪ್ಲೇಯರ್ ಶಾಲೆಡು ಆತೆ ಬೊಕ್ಕ ಎಲ್ಲಿಡೆ ಮಲ್ಲ ಜೀವ ಪತ್ತರ ಒಂದು ಜನ ಕಬಡ್ಡಿಗೆ ಪೂರ ರೈಡಿಗೆ ಹೋಂಡ ಮತ್ತೆ ಅಂದು 2-3 ಪಾಯಿಂಟ್ ಬರುವಂತ ಅಪ್ಪ ಊರು ಎಲ್ಲಿ ಜೋಕುಲು ನಮ್ಮ ಮಾತ್ರ ಮಲ್ಲ ಜೀವ ಸೈಂದವಿ ಒಂದು ಹೋಯ್ತು ಬರ್ಪುಣ್ಣೆ ಕೈಟ್ ಕಾರ್ಡ್ 10 ರಸೀದ ಬರ್ಪುಣ್ಣೆ ಹೋಯ್ತು ಅದೇ ಅಂದು